family. Good morning ಮಾತಿರಲ್ಲ ಎಂಗಲ ಗೈಸ್ ನಕ್ಲೆ ಪೂರೆ ರೆಗ್ಲ ಗುಡ್ ಮಾರ್ನಿಂಗ್ ಪನ್ನೊಂದು ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಎನ್ನ ಅವಸ್ಥೆ ಎಂಚ ಆತನ ಪಂಡ ಯಾನ್ ದುಂಪು ಕಲೆಕ್ಟ್ ಮಂದಿನ ವೀಡಿಯೋಸ್ ಪಾಡೋಡಾಂಡ ಇತ್ಯಾನೊಂಜಿ ಕ್ಲಾರಿಫಿಕೇಶನ್ ಕೊರಡಾಪುಂಡು ಇಜಿಂದ ದೂಪಿನ ವ್ಯೂವರ್ಸ್ ನಕಲೆಗ್ಲ ಕನ್ಫ್ಯೂಷನ್ ಆಪುಂಡು ದಾದ ಮಂತೊಂದುಲ್ಲ ಮೋರ್ಲನ್ ಪಂದು ಸೊ ದುಂಬುದ ವಿಡಿಯೋ ಲ್ಯಾನ್ ಪಂತೆ ಇನಿತ ಪಾಡಿನ ವಿಡಿಯೋಡು ಫಸ್ಟ್ ಆ್ಯನ್ ಇಂಟ್ರೋಡು ಕ್ಯಾಂಪ್ ಅದೊಂದು ಒಂದು ಟೆಂಪಲ್ ಇತ್ತೆ ಮಾತಾಡ್ಲೇನು ಐ ಥಿಂಕ್ 7 month ರನ್ನಿಂಗ್ ಸೊ ಈ ಟೈಮ್ದು ಟೆಂಪಲ್ ಕೂಡ 4 HG ಸೊ ಅದಕ್ಕೋಸ್ಕರ ಬನ್ನೋದಿಲ್ಲ 5 month ಆದಿತ್ತು ನಂಗೆ ಆ ಟೈಮಡು ನಾನು ಪೋತಿನ ವೀಡಿಯೋ ಟೆಂಪಲ್ಗೆ ಪೋಪಿನ ಸೊ ದಾದ ಮಲ್ಪುನ್ ಗೈಸ್ ಈಗ ದುಂಬುದ ಚಾನಲ್ ಒಂಜಿ ಹ್ಯಾಕ್ ಆಗಿ ಆಯ್ನಡ್ದ ಹತ್ರ ಪನ್ನೋಡು ಆಪುಂಡು ನಾನು ಎರಿಗ್ಲ ಕನ್ಫ್ಯೂಷನ್ ಆರಬಲ್ಲಿ ಅದಕ್ಕೋಸ್ಕರ ಸೊ ಆಯ್ಕೆ ಒಂಚೂರು ಪಾತ್ರೆನ ವೀಡಿಯೋ ಮಂತೊಂದಿಲ್ಲ ನಾನು ದಾತ ಮಂತ್ಪುಡು ಕೆಲವರ ಬೇಜಾರ್ಲ ಆಪುಂಡು 3,000-4,000 ವ್ಯೂ ಪಂಡ ಒಂಜಿ ಜಾಸ್ತಿ ಎಂಕ್ಲೆಗ್ ಆ 3,000-4,000 ವ್ಯೂ ಪೋವಂತಿನ ಚಾನಲ್ ಇತ್ತೆ 300-200 ವ್ಯೂ ಆವೊಂದುಂಡು ಪಂಡ ಬೇಜಾರಾಪುಂಡು ಯಾಂಕುಲ ಪಂಡ ಎಂಚ ಅನ್ನದಿತ್ತ ಪಂಡ ಆ್ಯಕ್ಚುಲಿ ಎಂಗಲ್ಲ ವೀಡಿಯೋ ಎರೆಗ್ಲ ತಿಕ್ಕೊಂದಿಜ್ಜಿ ಅಂಚ ಅದು ಇಜಿಂದ ಗ್ಯಾರಂಟಿ ಯಾನು ಅಂಚ ಎನ್ನೊಂದಿತ್ತೆ ಸಬ್ಸ್ಕ್ರೈಬರ್ ಪೋವು ಬಂದು ಸೊ ಸಬ್ಸ್ಕ್ರೈಬರ್ಲ ಆವೊಂದಿಜ್ಜಿ ಅಲ್ಲಿ ತಡೆಗೆ ಒಂದುದುಂಡು ದಾದೊಂದು ಅಂದಾಜ ಒಂದಿಜ್ಜಿ ಪನ್ಪಿರುತ್ತೆ ಗೈಸಿ ಕಷ್ಟ ಬರ್ತಿನಕ್ಲಿಗೆ ಕಷ್ಟನೇ ಜಾಸ್ತಿ ಸೊ ದಾದ ಮನ್ಪುನ್ ಅಂಚನೆ ಆವಡಿತ್ತೆ ನಾನು ಸೊ ದಾದ ಮನ್ ಬರ್ಲ ಆಪುಜಿ ಅದಕ್ಕೋಸ್ಕರ ಯಾನು ವೀಡಿಯೋಸ್ ಪಾಡೊಂದಿಲ್ಲ ತುಲೆ ತುಂಬುದ ಅದಕ್ಕೋಸ್ಕರ ಏನು ಕ್ಲಾರಿಫಿಕೇಶನ್ ಕೊರ್ರೆ ಬರೋಡೆ ಹಾಕೊಂಡು ಪನ್ನೋಡೆ ಹಾಕೊಂಡು ಇದರಿಂದ ಇನ್ನೂ ನನೈತೆ ಗೈಸ್ ದಾದ ಒಂದೊಂದು ದಾದ ವೀಡಿಯೋ ಒಂದೊಂದು ಬಂದು ಸೊ ಅದಕ್ಕೋಸ್ಕರ ಗೈಸ್ ಈ ವಿಡಿಯೋನು ಜಾಸ್ತಿ ಜನಕ್ಕೆ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಯಾನು ದುಮ್ಮಪುರ ಮಲ್ದಿನ ವೀಡಿಯೋನು ಕಲೆಕ್ಟ್ ಮಾಡ್ತದ್ದು ಯಾನೊಂಜಿ ವೀಡಿಯೋ ಮಂದೆ ಪಂಡ ಡೈಲಿ ರುಟೀನ್ ದಲಕ್ಕ ಮಲ್ದೆ ನೆಟ್ ನಿಕ್ಲಿಗೆ ತೋಜಾವಂದಿನ ವಿಷಯ ಎಲ್ಲ ಉಂಡು ಸೊ ಇದು ಪಂಡ್ರೆ ಯಾನು ಇತ್ತೆ ಒಂಚೂರು ಫಸ್ಟ್ಗೆ ಚೂರು ಪಾತೇರ್ನಿ ಸೊ ಗೈಸ್ ನನ್ನ ನಿಕುಲ್ ವೀಡಿಯೋ ತೋದು ಕಮೆಂಟ್ ಮಾಡ್ಕೊಡು ಕಮೆಂಟ್ ಮಾಡ್ತದ್ದು ಸಬ್ಸ್ಕ್ರೈಬ್ ಶೇರ್ ಲೈಕ್ ಮಾಡ್ಬಾರೆ ಮಾತ್ರ ಮದಪಚ್ಚಿ ಸೊ ವೀಡಿಯೋ ತೋದಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಗುಡ್ ಮಾರ್ನಿಂಗ್ ಅಲ್ಲ ಗುಡ್ ಮಾರ್ನಿಂಗ್ ಅಮ್ಮ ಚಪಾತಿ ಕೈ ತುಂಬಿಲ್ಲ ನಾನು ಚಪಾತಿ ಲಾಟೊಂದಿಲ್ಲ ಕಾಡಿದ ಚಾ ಕೊಂಚ ಮಾಡುತ್ತೆ ಅದಕ್ಕೋಸ್ಕರ ಇನ್ನು ಆ್ಯಕ್ಚುಲಿ ಸಂಡೇ ದಾದ ಫಂಡೆ ಫನ್ನ ಹಾಕೊಂಡು ತೂಕ ಗೊತ್ತಿಜ್ಜಿ ಹದ್ದು ತೆಂಗುಲು ಚಪಾತಿ ಕೈಪರೆಲ್ಲ ಚಪಾತಿ ಲಾಟಲ್ಲ ತೊಂದ ಸೊ ಒಂದೊಂದು ರಪ ಅದು ಚಾ ಪಡ್ದು ಮತ್ತೆ ಇಂಕೊಂಚೂರು ಹಾಸ್ಪಿಟಲ್ಗೆ ಪೋರೆಂಡು ಅಲ್ಪ ಬಸ್ಸ ಇಂಜಿಡಮಿನಿ ನಾನು ಪೋಪಿನ ವೀಡಿಯೋ ಮನ್ಪೆ ಇಜಿಂಡ ಆಪುಜಿ ಅದು ಮನ್ಪು ಬಸ್ ಆತೆ ಬೈಕಲ್ಲಿ ಪೋಪುನತೆ ಇಂಕಲು ಅಂಜಾದು ಸೊ ಈ ರಪ ಚಪಾತಿ ಕೈಪುಗ ಚಪಾತಿ ತಿನ್ಕ ಅದಮ್ಮ ನಿಗುಲ್ಲ ಬಲೆ ಚಪಾತಿ ತಿಂದ್ರೆ ಖಾಲಿ ಚಪಾತಿ ಬೇಕಿತ್ತೆ ನಿಜ್ಜಿ ಬಾಜಿಜ್ಜಿ ಬಾಜಿ ಮನ್ಪರೆ ಬಟಾಟೆ ಕಂಡ್ರೆ ನೆನೆಪೋಡು ಸೊ ಅಂತ ಅದು ಬಾಜಿ ಕ್ಯಾನ್ಸಲ್ ಬಾಜಿ ನೆಕ್ಸ್ಟ್ ನಿಮ್ಮ ಅನ್ಪುಗ ಅಂದು ಗೋಡದ ಎಂಗೆಲ್ಲ ಕಚ್ಕೊಂಡು ಶೋಕದ ಆಯ್ತು ಉಣ್ಪುನು ಸಾರಿ ಉಣ್ಪಿನ ಅದು ತಿನ್ಪುನು ರಪ್ಪ ಲಾಟದಕ್ಕೆ ಚಪಾತಿ ರೆಡಿ ಆಡಿ ಕೋಡದ ಹಂಚಿ ಕಚ್ಕೊಂಡು ತಿಂತೀನಿ ಗಂಟೆಲ್ಲ ಬಂತೊಂದು
ಸೊತ್ತೇಜು ಚಾಪರೋಡು ಚಾಪರ್ದು ಪಕ್ಕ ಪಾತಿರ್ವೆ ಸೊ ಚಾಪರ್ಕ ನಡೆಸ್ಕಿತೆ ಹುಲಿ ಹೆಂಗೆ ಚಾಪರ್ವೆ ಚಾಪತಿ ಹೋಪಾಡು ಆ್ಯಕ್ಚುಲಿ ಒಂದು ಪಾಂಡೆ ಲಾಟೆ ಎಂಬುದು ಲಾಟ ನೆನಪಿಜ್ಜಿ ഞാൻ അമ്മ ലാട്ടത് കഴിച്ചത് ഇതിനൊന്നുമില്ല നമ്മളൊക്കെ എത്ര സുപത്ര അല്ലേ സുപത്ര ഞാൻ ಟಿಪ್ ಟೈಮ್ ಅಂತ ಒಂದು ಇನ್ನು ಸಂಡೆ ಐತೆ ಜೇಜರು ಎಂದಾದಮ್ಮ ಸ್ಪೆಷಲ್ ಸಂಡೇ ಸ್ಪೆಷಲ್ ಓ ಅಂತಲ್ಲ ಅಮ್ಮ ತಿನ್ಪಿಜರತ್ತಾ ನಮ್ಮದು ಪನ್ನೀರ್ ಪುರಿ ಇಷ್ಟ ಎಲ್ಲರಿಗೊಂದು ಮಲ್ಪುರಿ ಅದೇ ಮಲ್ಪುರಿ ಅದೇ ಮಲ್ಪುರ ನೀವು ಪಿಜ್ಜಾ ತಿನ್ಪಿಲ್ಲ ನಾವು ಎಲ್ಲರೂ ಮಕ್ಕಳು ಬೆಸ್ಟ್ ಆಯ್ತು ನಿನ್ನೆ ಮಾಡಬೇಕು ನಮ್ಮ ಜೊತೆ ಮೀನು ಕಂಜಿ ಅದೇ ಆ್ಯಕ್ಚುಲಿ ಮುಲ್ಲ ಮಾಮೂಲ ಮೀನು ಇಷ್ಟ ಅದೇ ಎಂಟು ಇಷ್ಟ ಬೊಕ್ಕ ಪಕ್ಕದ ಇಷ್ಟ ಅದ್ರ ಮೀನು ಕೋಲ್ ಇಷ್ಟ ಮರಿಗಳ ಕೋಲ್ ಇಷ್ಟ ಸೊ ರಡ್ಡ ಓಟು ಮೀನು ಇಷ್ಟ ಅಷ್ಟೇ ಮಾತ್ರ ಮೀನು ಇಷ್ಟ ಕೋಲಿದ್ದು ಗೈಸ್ ಇತ್ತೆ ಅರಿಜತ್ ಬತ್ತಿನ ಹತ್ರ ತುಯಿ ಆಪ್ನಿಕಲು ಅರಿಯತ್ತು ಬಾರಿ ಜಪ್ಪನು ಸೆಂಗಲ ಬಾರ್ ಬೆಂಡರ್ ಬೆಂಗಳೂರು ಬತ್ತೀರು ಅಂಚ ಅದು ಅವ್ರ ಡ್ಯೂಟಿ ತೆಂಗ್ಲೆ ಶಿಫ್ಟ್ ಆತನು ಅಂಚ ಅದು ಬಾರ್ ಬಿದ್ದಿದ್ದೆ ನೆಕ್ಸ್ಟ್ ಇತ್ತೆ ನಾನು ಹಾಸ್ಪಿಟಲ್ ಪೋರೆಂಡು ಹಾಸ್ಪಿಟಲ್ ಪೋದು ಒಂದಿನ 5 ಮಂತ್ ಕಂಪ್ಲೀಟ್ ಆಡತ್ತೆ ಅಂತ ಆಯ್ತು ಸ್ಕ್ಯಾನಿಂಗ್ ಒಂಜುಂಡು ಅಡೆ ಪೋದ್ ಬರೋಡು ಲಾಸ್ಟ್ ಟೈಮ್ ಪೋದಿತ್ತೆ ಸಂಡೇ ಪೋನಾಗ ಒಂಚೂರು ಲೇಟ್ ಆಂಡು ಅಂಚದು ಡಾಕ್ಟ್ರ್ ಪೋದಿತ್ತೇರು ಸ್ಕ್ಯಾನಿಂಗ್ ಡಾಕ್ಟರ್ ಬಂದಿತ್ತೇರು ಅಂಚ ಅದು ಡಾಕ್ಟರ್ ಬಂದಿತ್ತೇರು ಕೆಮ್ಮು ತೊಡಿರ್ನ ಅಂದು ಬೇಗ ಬರ್ರೆ ಅಬ್ಜೇನ್ ಅದಕ್ಕೋಸ್ಕರ ಇತ್ತೆ ಗಂಟೆ 9:09 ಏಕಿತ್ತೆ ಅವ್ರು ಸ್ಕ್ಯಾನಿಂಗ್ ಡಾಕ್ಟರ್ ಬರ್ಪೇರು ಒಂಜಿ ರಪ್ಪ ಬರೋಡು ತೂಕ ಅಲ್ಪದ ವೀಡಿಯೋ ತೋಜಾವೆ ಅನ್ಪಿದೆ ಕಾಲು ಹಾಸ್ಪಿಟಲ್ದ ಬಿದೆ ನಾನು ಹಾಸ್ಪಿಟಲ್ ಪೋಂದಿಲ್ಲ ಅಂತ ತೋಜಾವೆ ನನ್ನ ದಿನ ನಾನು ವೀಡಿಯೋಡು ಆಯ್ತ ಬಗ್ಗೆಲ್ಲ ಡಿಸ್ಕಷನ್ ಮನ್ಪೆ ಹಾಸ್ಪಿಟಲ್ ಎಂಚ ಉಂಡು ಅಲ್ದ ಬೊಕ್ಕ ಡಾಕ್ಟರ್ ಏರು ಎಂಜಿನ ಮಾತ ಪ್ರೊಸೀಜರ್ ಪೂರ ಉಂಡು ಅವಳು ಅವನು ಪೂರ ನಿಕಲ್ಡ ನನ್ನಂಜಿ ಸಪ್ರೇಟ್ ವೀಡಿಯೋನ ಮಲ್ಪಡ ಟ್ರೈ ಮಲ್ಪೆ ತೂಕೆ ಆಪುಣ ಅಂದು ಸೊ ಇತ್ತಂಜಿ ರಪ್ಪ ಹೋದು ನಿಕ್ಲೆ ತಿಕ್ಕವೇನು ಸೊ ಒಂಜಿ ಪೋಯತೆ ಗೈಸ್ ನಪ್ಪಿದಾಡ್ ನಾಡು ಹಾಸ್ಪಿಟಲ್ಗೆ ಸೊ ಇತ್ತಂಜಿ ಪೋಡು ಮುಗಾಲ್ ಬಾರ್ದು ಮಾತ್ರ ಮುಗಾಲ್ ಉಂಡು ತೋಜಂಡು ಬರ್ಸಾಕು ನಿಜ ಗೊತ್ತುಜಿ ಒಂಜಿ ರಪ್ಪ ಪೋದ್ ಬರೋಡು ತುಕ ಬರ್ಸ ಇಚ್ಚಿನ ತೋಜಾವೆ ವೀಡಿಯೋ ಪೂರ ಪೋಪಿನ ವೀಡಿಯೋ ಅಂತ ಕ್ಯಾನೋ ಹಾಸ್ಪಿಟಲ್ಗೆ ಎಂಟ್ರಿ ಆಪಿನ ವೀಡಿಯೋ ಸೊ ಆಲ್ರೆಡಿ ಗಂಟೆ 10:09 ಬೇಗ ಪೋಡಿತ್ತು 10 ತುಲೈ ಪೋಡಿಯಾನು ಸೊ ಒಂಜಿ ರಪ್ಪ ಪೋಯತೆ ತುಲೆ ನಾನೊಂಜಿ ಇತ್ತೆ ಮಲಮಲ್ಲ ಅಂಗಿ ಪಾಡುನು ಮಸ್ತು ಮಲ್ಲ ಉಂಡು ನಾನು ಬಿಡು ಫಿಟ್ಟಿಂಗ್ಗೆ ಮಲ್ದಿತ್ತಿಜಿ ನಾನು ಕೈ ಮಾತ್ರ ಒಂಚೂರು ಫಿಟ್ಟಿಂಗ್ ಮಲ್ದಿನಿ ಸೊ ಅಂಚದು ನಾನು ಒಂಚೂರು ಮಲಮಲ್ಲ ಅಂಗಿ ಬೋಡತೆ ಅದಕ್ಕೋಸ್ಕರ ತೂವರಂತೆ ಆಡ್ತೋಜು ದೊಗ್ಲು ಹಂಗಿತಿ ಸೊ ಹಂಚಾದು ಸಂಜೆ ರಪ್ಪ ಪೋದ್ ಬರ್ಕತೆ ಪೋಯ್
ಬತ್ತಿನ ಹತ್ರ ಗಂಟೆ ಗಡ್ಡಾಂಡ್ ತುಲೆ ಇನಿ ಇಂಕ್ 24 ವೀಕ್ದ ಸ್ಕ್ಯಾನಿಂಗ್ ಇತ್ತಲು ಒಂದು ಸ್ಕ್ಯಾನಿಂಗ್ ರಿಪೋರ್ಟನ್ನು ಈ ಸ್ಕ್ಯಾನಿಂಗ್ ರಿಪೋರ್ಟ್ ಬ್ರೈನ್ ದಾವಡ್ ಅಂತ ಬೊಕ್ಕ ಬೋನ್ ದಾವಡ್ ಅಂತ ಬೊಕ್ಕ ಕಿಡ್ನಿ ಪೂರ ಬರ್ಪುಂಡು ನೆಟ್ ಪೂರ ನಾರ್ಮಲ್ ಬಂದುಂಡು ಇಂಕುಲು ಒಂಜಿ 10ಕ್ಕೆ ಪೋತಿನಕುಲು 2 ಗಂಟೆ ಆಂಡ್ ಬಂದಾಗ ಸೊ ಅದನ್ನು ಬಂದು ಕಾಪುಡತೆ ಸೊರ ತೊಂಜಿ ಉಣ್ಣೋಡು ಉಂದು ಒಂತೆ ಜುಪ್ಪೋಡು ಅಂತ ಬೊಕ್ಕ ನಿಕ್ಲಿಗೆ ಅಂತಿಕ್ವೆ ಗೈಸ್ ಆತನೆಟ ವೇಟ್ ಮಾಡ್ತೊಂದು ಪ್ಲೇ ಗೈಸ್ ನಮಿನಿ ಬಳ್ಕುಂಜದಂಚಿ ಬರೋದಿಲ್ಲ ಆ್ಯಕ್ಚುಲಿ ಮಹಾಲಿಂಗೇಶ್ವರ ದೇವಸ್ಥಾನಗ ಯಾನು ಒಂಜಿ 2 ವರ್ಷ ದಿಂಬು ತೂತಿ ನಾವು ದೇವಸ್ಥಾನ ಇದಾದ ಒಂಜಿ ಮನಸ ಆಯ್ತು ಬರ್ಕಂದು ಆಂಡ ಯಾನ್ ಪನೊಂಡು ಹೆಂಗೆ ಸಾದಿ ಗೊತ್ತಾ ಒಂದಿಜ್ಜಿ ನಾಡೊಂದಿಲ್ಲ ಓಲುಂಡು ದೇವಸ್ಥಾನ ಅದೇ ಪಂಡ ಮಿತ್ತುಂಡು ದೇವಸ್ಥಾನ ಒಂಜಿ ಬೆಟ್ಟದ ನಡೂಟ ತೂತಿಲ್ಲ ಕಾತನೆ ಹಿಂಗೆ ದೇವಸ್ಥಾನ ಅದಕ್ಕೋಸ್ಕರ ಅವೆರಡ ಬಂಡೆ ಪೋಯಿಂದು ಸೊ ಉದ್ದೋಗ ಪೋಂದಿಲ್ಲ ದೂರ ಪೋಂದಿಲ್ಲ ಅಂತ ಗೊತ್ತುಜ್ಜಿ ದೇವಸ್ಥಾನ ಅಂತ ತಿಕ್ಕೊಂದಿಜ್ಜಿ ಎಂಗ್ಳಿಗೆ ಅದು ಬಾಬಾ ಹಾಂ ಸೊ ಪೋಯ್ ಗೈಸ್ ಬೆಟ್ಟ ಒಂಜಿ ನೆನಪು ಬರೋದುಂಡು ಒಂಚೂರು ತಿಕ್ಕಂಡು ಅಲ್ಪ ಸರಿ ಸಾದಿಡೆ ಬರೋದಿಲ್ಲ ಅಂತ ಏನೊಂದಿಲ್ಲ ಸೊ ಗೈಸ್ ತೂಕ ಇಂಚೆಲ್ಲ ಹೋಗೋದಿಲ್ಲ ತೂಕ ಹಾಂ ತಿಕ್ಕಂದು ಹೊಡೆಯೋದು ದೇವಸ್ಥಾನ ತೂವರ್ ತಿಕ್ಕಿ ಬೊಕ್ಕ ತಿಕ್ಕೊಡತಿ ಸಾದಿ ಒಂದು ತೆಗೀರ್ ಬೈದಾರ ಇಂಚಿ ಗೈಸ್ ಇಡೆ ಬತ್ತ ದೇವಸ್ಥಾನಗೂ ಅಣ್ಣ ಮಸ್ತ್ ಚೇಂಜ್ ಆಗ್ತದೆ ತುಂಬಾ ಒಂಚೂರು ಗುಡ್ಡೆ ಇರ್ತೇನೆ ಮಿತ್ತು ಮುಟ್ಟ ಬರ್ರೈತೆ ಸ್ಟೆಪ್ ಮಂದೇರು ಅಂತ ಬಕ್ಕ ಫುಲ್ ಲೆವೆಲ್ ಮಂದೇರು ರೋಡ್ ಮಾತ್ರ ಅಂಡ್ ಆ ಪ್ಲೇಸ್ ಒಂಜಿ ಮಾತ್ರ ಭಾರಿ ಶೋಕದ ಪ್ಲೇಸ್ ಮಾತ್ರ ತೂ ಒಂದು ಪರ್ನಿಕಲು ಮಿತ್ತಿಡ್ದು ತೂನಾಗ ಫುಲ್ಲು ಗುಡ್ಡ ಗಾಡಿ ತೋಜೊಂದುಂಡು ಆತು ಶೋಕದ ಪ್ಲೇಸ್ ಭಾರಿ ಶೋಕದ ಪ್ಲೇಸ್ ಮಾತ್ರ ದಾದನ ಖುಷಿ ಒಂದುಂಡು ತುಲೆ ಗೈಸ್ ಒಂದಿಲ್ಲದೆ ಆ್ಯಕ್ಚುಲಿ ಮೂಲ ತುಲೆ ಪಿರಾವು ಏತ್ ಗುಡ್ಡೆ ಪಿರೋಡನ್ನ ಯಜಮಾನ್ರಲ್ಲೇರು ವಿಡಿಯೋ ಅಂತಂದುಲ್ಲೇರು ತಿರ್ತು ತೋಡಂಡ ಎಂಗಳು ಬತ್ತಿನ ಸಾದಿ ನಿಕ್ಲಾಗಿದ್ದ ನೆಟ್ಟು ತೋಜಂದು ಫುಲ್ಲು ಮರ ಗಿಡ ಪೂರಂಡು ಆ್ಯಕ್ಚುಲಿ ಅಂಕಲು ಯಾನು ಏಪ ಬರೋಂದಿತ್ತೆ ಪಂಡ ಯಾನು ಗಾಡಿ ಕಲ್ತೊಂದಿತ್ತೆ ಆ ಟೈಮ್ ಹೊಡಿ ಯಾನು ಬರೋಂದಿತ್ತಿನ ಪ್ಲೇಸ್ ಒಂದು 2 ವರ್ಷ ಹಂಡು ಮಾತ್ರ ಮುಲ್ತ ರೋಡ್ ಮಾತ್ರ ಭಾರಿ ಶೋಕು ಕಲ್ಪರೆ ಪೂರ ಒಂಜಿ ಗಾಡಿಲ ಬರೋಂದಿತ್ತಜಿ ದಾಲೆತ್ತಜಿ ಅಂಚದು ಶೋಕ ಆವೊಂದಿತ್ತುಂಡು ಅಂಚದು ಎಂಕುಲು ಇಡೆ ಬರೋ ಬತ್ತಿತ್ತ ಅಂಚದು ಎಂಕೊರ ನೆನಪಾಂಡು ಆ ಮೂಲೊಂಜಿ ಪ್ಲೇಸ್ ಉಂಡತ ಅಂತಂದು ಎನ್ನ ಕಣ್ಣನೆ ತಿಳಿ ಒಂಜಿ ವೀಡಿಯೋ ಅಂತಂದಿರ್ಲಿ
ಪತ್ತಿರಂದಿಜ್ಜೇರಾರಿನಿ ದಾದ 2 ವರ್ಷ ಬೊಕ್ಕ ತಿನ್ನದೆ ಮಸ್ತ್ ಖುಷಿ ಆವೊಂದುಂಡು ಪಿರಾವುತುಲೆ ಗಾಯ್ಸ್ ಏತು ಶೋಕು ವ್ಯೂ ತೋಜೊಂದುಂಡು ದಾದನ ಮುಲು ಜಾತ್ರೆ ಆದಿಪ್ಪೊಡು ಮಸ್ತ್ ಬೇಲೆ ಆವೊಂದುಂಡು ಹೂ ಪೂರ ತೋಜಾಯ ತಿನ್ನಿಕ್ಲೆಗ್ ತೋರಣ ಪೂರ ಕಟ್ಟೊಂದುಲ್ಲೇರು ಆದಿಪ್ಪು ಆಂಡ ದುಂಪು ಮಾತ್ರ ಮಸ್ತ್ ಫ್ರೆಂಡ್ಸ್ ನಗಲೊಟ್ಟೆಂಗಳು ಬರೊಂದಿತ್ತೀನಿ ಆತ ಜಾಲಿ ಆವೊಂದಿತ್ತಂಡು ವೀಡಿಯೋ ಅನ್ಪರೆ ವೀಡಿಯೋ ಅದಾಗ ದೆತ್ತಿದಂಡ ಆತು ಆಂಡ ಅದಾಗ ಲಾಗ್ ಮಲ್ಪನ ಯೋಚನೆನೇ ಇತ್ತಿಜಿ ದೆತ್ತಿತ್ತುಜ ಅದಾಗ ಬೊಕ್ಕಲ ಶೋಕ್ ಇತ್ತಂಡು ಮಿತ್ತು ಬರ್ಪಿನ ನಡ್ತೊಂದು ಪೂರ ಬರ ಶೋಕ್ ತೋಜೊಂದಿತ್ತನು ಬಾಬಾಗೆ ಎಂಚ ಮೇರೆಲ್ಲ ಬೈಜ್ಜೇರಿಡೆಗ್ ಅರಣಿ 90 ಗುಡ್ಡೆ ಪೂರ ಇಂಚ ಸ್ಟೆಪ್ ಪೂರ ಉಂಡು ಒಂದು ಅಂಡ್ ಆ್ಯಕ್ಚುಲಿ ತೂಲೆ ಫುಲ್ ಗುಡ್ಡೆನೇ ಒಂದು ಅಂದು ತೂಲೆ ಫುಲ್ ಗುಡ್ಡೆ ಸ್ಟೆಪ್ ತಿಕ್ಕಿಜಿ ಅವು ಪೂರ ಅಲ್ಪ ಪೂರ ಪೊಸತ್ ಮಂತೊಂದಿಲ್ಲ ಅಲ್ಪ ದ್ವಾರಲ್ಲ ತೋರೆ ಪೊಸತ್ ಮಂತೊಂದಿಲ್ಲೇರು ಪುಟ್ಟು ದ್ವಾರ ಮಲ್ತಿ ದ್ವಾರ ಇಪ್ಪೊಡತೆ ಅವಲಿ ಒಂಜಿ ಫಸ್ಟ್ ದ್ವಾರ ಇತ್ತನು ಫಸ್ಟ್ ಒಂದು ದ್ವಾರ ಇತ್ತನು ಊರಿಗೆ ಒಂಜಿ ಎಂಟ್ರಾನಾಗ ಒಂಜಿ ದ್ವಾರ ಬರ್ಕೊಂಡು ಅವು ಆದಿಪ್ಪು ಸೊ ಸೆಕೆಂಡ್ ಮೂಲ ಮೈನ್ ದ್ವಾರ ಸೊ ಮೈನ್ ದ್ವಾರ ಕೂಡ ತೋಚ್ಪೋ ಎಂಕಲ್ಪನಾಗ ಸಪ್ಪಯೇ ಸೊ ಏನು ಐಸ್ ಕ್ರೀಮ್ ತಿನ್ಪುನ ಪ್ಲಾನ್ ಉಂಡ ತೀರ್ನ ಒಂಜಿ ರೆಡ್ ಮಾಡಿ ತಿನ್ಕ ಅಂದ್ ಮನಸ್ಸು ಆತನು ಸೊ ತಿನ್ಕ ತಿನ್ಬೋಯತೆ ಇರೇ ದೇವಸ್ಥಾನ ತೂದೆಂಚಾಂಡು ಖುಷಿ ಆಯ್ಜ ದೇವಸ್ಥಾನ ಜಾಲಿ ಉಂಡು ಎಲ್ಲ ಜಾತ್ರೆ ನಾನು ಲೈಟಿಂಗ್ ಪೂರ ಮಾಡ್ದಿರು ತೋರಣ ಪೂರ ಕಟ್ಟೊಂದಿರ್ಲೇರು ಆಂಡ ಸಾಧನ ಫುಲ್ ಕೊಂಚ ಐನಿಂಚ ಫುಲ್ಲನಿ ವಿಡಿಯೋಸ್ ವೀಡಿಯೋಸ್ ತೆಪ್ಲೆ ಗೈಸ್ ತುಯ್ಯಾರದೆ ಒಂದು ಯಾನ್ ಇದು ಕಲೆಕ್ಟ್ ಮಾಡಿನ ವಿಡಿಯೋ ಪಂಡ ಡೇ ಬೈ ಡೇ ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿತ್ತಂಡ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ವೆ ಟಾಟಾ ಬಾಯ್